Welcome to the channel. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿ ನೀ ದೂರ ಪಿದಾರ್ದಿನ ಬಂಡ ಎಂಗ್ಲ ಮುಲ್ ಪಿಲ್ಲಲ್ ಅಲ್ಪನೆ ಮದ್ರೆಂಗಿ ಮುರಣಿ ಮದ್ಮೆ ಅಂಡತೆ ಅಂಚ ಆರ್ನ ಮಾಮಿನ ಮಗಕ್ಕೆ ಅಂಚಿತ್ತ ಇಲ್ಲಾರ್ದು ಪಿದಾಡಂದು ಉಲ್ಲೇರಿ ಯಾನ್ ಅವರ ದುಂಪು ಒಪ್ಪೆನ್ ತೂಂದ್ ವರ್ಕ ಅಂದು ಅಂಚ ಅವರ ಪೋದು ವರ್ಕ ಬೆಲೆ ಗೈಸ್.
ಬೇಸಂಗ್ ದಿತ್ತ ಮದ್ಮೆ ಪಿದಾರಂದುಲ್ಲ ಮದ್ಮೆ ಇರ್ ಮೂಲೆ ಉಳ್ಳೇರು ಶಂಕರ ಎಲ್ಲ ಹತ್ತಿರ जस्ट ट्रायल केलं या गाडीने ಸೆಲ್ಫಿ ಆತಲಗತ್ತು ಜಾಮಂಗಿ ನಮ್ಮ ನಮ್ಮನೆ ದಿಪ್ಪು ಪಟ ತಿಂಗಳು ಮದ್ಮೆದ ಅವ್ರಿಗೆ ಬತ್ತಾ ಏರ್ ಏರ್
ಯಾವ ಬಿಡ್ಲಿ ಮತ್ತೆ ಅನ್ನಟ್ಟು ಇತ್ತು ಮೂರಾಗಿರುತ್ತೆ ನೋಡಿ ಬ್ಲ್ಯಾಕ್ ಬಾರ್ ಹಣಿ ಮತ್ತೆ ಕವರ್ ಹಾಂ ಆಪ್ ನಾವು ಒಂಚೂರು ಬೊಬ್ಬೆ ಆಡ್ಲೆ ಮಾರ್ರೆ ಅರ್ಥ ಸಂಬಂಧ Maria.